ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದು ಇನ್ನಿತ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಅಂಚ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಉಂಡತೆ ನಿಕ್ಲೆಗ್ ತೋಜಿದಿಪ್ಪು ಎನ್ನ ಪಿರೋಡು ಗುಜ್ಜದ ಮರನೇ ಉಂಡು. ಇನಿ ಯಾನ್ ಗುಜ್ಜ ಆಜಾವನ ಒಂಜಿ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ ತೂಲೆ. ಉಂದು ನಮನ ಒಂಜಿ ಓಲ್ಡ್ ರೆಸಿಪಿ, ಟ್ರೆಡಿಷನಲ್ ರೆಸಿಪಿ ಇಂದ ಪನೊಲಿ. ದುಂಬುಡ್ದಿಂಚಿಲ ಒಂಜಿ ಫಂಕ್ಷನ್ಗ್ ಪೂರ ಜಾಸ್ತಿ ಆದ್ ಗುಜ್ಜ ಈ ಸೀಸನ್ಗ್ ಗುಜ್ಜ ಕೈಪು ಮಲ್ಪುಂಡು. ಅಂಚ ಇನಿ ಯಾನ್ ಒಂಜಿ ರೆಸಿಪಿನ್ ಎನ್ನ ಸ್ಟೈಲ್ ಮಲ್ದೆ, ರೆಸಿಪಿನ್ ಶೇರ್ ಮಲ್ದೆ. ಆ ರೆಸಿಪಿನ್ ನಿಕುಲು ಕಂಟಿನ್ಯೂ ತೂದು ಅನ್ನತ್ ವಿಡಿಯೋನ್ ಶೇರ್ಲ ಮಲ್ಪಲೆ ಪಂದ್ ಇಂತ ವಿಡಿಯೋನ್ ಇಂಚ ಮಲ್ ಇಂತ ಗುಜ್ಜ ಆಜದಿನ ರೆಸಿಪಿನ್ ಇಂಚ ಮಲ್ದೆ ಪಂದ್ ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಎನ್ನ ಕಣನ್ ದಿನೋಲ ಪನೊಂದಿತ್ತೆರ್ ಇನಿ ಗುಜ್ಜ ಕೈಪು ಮಲ್ಪುಗ, ಗುಜ್ಜ ಕೈಪು ಮಲ್ಪುಗ ಅಂದ್. ಒಂಜಿ ಗುಜ್ಜ ಕೊಯ್ದು ಕಂತೆರ್. ಐತ ಮಾಯಣ ಪೂರ ದೆತ್ತೊಂದುಲ್ಲೆರ್ ಸುರುಟು. ಕಿನ್ಯ ಒಂಜಿ ಸೈಜ್ದ ಗುಜ್ಜ ಕಂತಿನಿ. ಐಕ್ ಒಂಜಿ ಕೋಲ್ ಬೊಟ್ಟೊಡಾಪುಂಡು. ಕೋಲ್ ಬೊಟ್ಟುಂಡ ಬೊಕ ಗುಜ್ಜದ ಮಿತ್ತುದ ಚೂಲಿ ಪೂರ ದೆತ್ತುದು ಕೊಚ್ಚರೆಗ್ ಲಾಯ್ಕ್ ಆಪುಂಡು. ಪೂರ ತಯಾರಿ ಮಲ್ತೊಂದುಲ್ಲೆರ್ ಆರ್. ಫಸ್ಟ್ ಮಿತ್ತುದ ಉಂದು ಮುಳ್ಳು ಮುಳ್ಳು ಇತ್ತಿನೆನ್ ಪೂರ ಕೇತುದು ಕಲೆಯೊಡತೆ. ಐಟೆಡ್ ಬೊಕ್ಕ ಗುಜ್ಜ ಕೊಚ್ಚಿದ್ ಕೈಪು ಮಲ್ಪರೆ ಲಾಯ್ಕ್ ಆಪುಂಡು. ಕೊಚ್ಚೊಂದುಲ್ಲೆರ್. ಸುಮಾರು ಆಪುಂಡು ಉಂದು ತೂವರೆಗ್ ಈತ್ ಕಿನ್ಯ ಗುಜ್ಜ ತೋಜುಂಡು. ಆಂಡ ಕೊಚ್ಚಿದ್ ಪುರಾನ ಕಿನ್ಯ ಕಿನ್ಯ ಪೀಸ್ ಆಪುಂಡು ಇತ್ತೆ ಮಸ್ತ್ ಆಪುಂಡು. ಬಾರಿ ಶೋಕ್ ಆಪುಂಡು ಮಾತ್ರ ಕೈಪು. ಕೊಚ್ಚಿದ್ ಪೂರ ರೆಡಿ ಆತುಂಡು ಉಂದು. ಉಂದೆನ್ ಲುಂಬೊಡು ದುಂಬು ಒಂತೆ ನೀರುಗ್ ಪಾಡ್ ದೀಪೆನ್. ನೀರುಗ್ ಪಾಡ್ ದೀತೆ ಗುಜ್ಜನ್. ತುಂಬ ನೀರು ಮೈತೀತೆ ಅನ್ನಿಕ್. ಬೊಕ ಇಂಚಿಡ್ ಕಡಲೆ ಬೊದುಲ್ರಿಗ್ಲ ದೀತೆ. ಕಡಲೆ ಮಾತ್ರ ಯಾನ್ ಇನಿ ಕಾಂಡೆನೆ ದೀನಿ ಅಂಚ ಸರಿ ಬೊದುಲ್ದುಜಿ. ಜಾಸ್ತಿ ಸಿಟಿಗೆ ಪೊಡಾವು. ರಡ್ಡೆನ್ನ ನೀರು ಪಾಡ್ದು ದೀತೆ. ನೆತ್ತ ಚುರು ಗುಜ್ಜದ ಚೂರು ಮಾಯಣ ಪೂರ ಉಂಡು ಕನೀರ್ ಬುಡ್ ನೀರು ಬೊಕ್ಕ ಒಂಜಿ ಕಡಾಯಿಗ್ ಪಾಡುಂಡೆ ಪಾಡ್ದು ನೀರು ಪಾಡುಂಡೆ ಬೆಯ್ಯರ ದೀವರೆಗ್. ಸಣ್ಣ ಮೂರ್ತು ಮಲ್ತಿನಾಂಡ ಬೇಗ ಬೇಯ್ಪುಂಡು. ಬೊಕ ನೆಕ್ಕ್ ಒಂಚೂರು ಮಂಜೊಲ್ ಪಾಡುವೆ ಐಟುಡ್ ಬೊಕ್ಕ ಒಂಜಿ ಉಂದೆನ್ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ ನೀರು ಪೂರ ಸರಿ ಪಾಡೊಂದೆನ್. ಇತ್ತೆ ಉಪ್ಪು ಪಾಡ್ಗ ನೆಕ್ ರುಚಿಗ್ ಏತ್ ಬೋಡು ಆತ್ ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ಪೂರ ಪಾಡ್ದ್ ಸರಿ ಮಿಕ್ಸ್ ಮಲ್ಪೊಡು. ಉಂದು ಇಂಚಿ ಬೇಯೊಂದಿಪ್ಪನಗ ಕುಕ್ಕರ್ಡ್ ಯಾನ್ ಕಡಲೆ ಬೇರೆಗ್ಲ ನೀರು ಪಾಡ್ದ್ ದೀಯೆ. ಚೂರು ಉಪ್ಪು ಪಾಡ್ದ್ ದೀತೆ. ಇಂಚಿಡ್ ಒಂಚೂರು ಪುಳಿಕ್ ನೀರು ಪಾಡ್ದ್ ಪುಳಿ ನೀರ್ಲ ರೆಡಿ ಮಲ್ದೆನ್. ಆ ರೆಡಿ ಮಲ್ದಿನ ಪುಳಿ ನೀರ್ನ ನೆಕ್ ಪಾಡೊಂದುಲ್ಲೆನ್ ಗುಜ್ಜೊಗು. ಚೂರು ಪುಳಿ ಪಾಡೊಡು ಬೊಕ ಒಂಚೂರು ತೀಪೆಲ್ಲ ಪಾಡೊಡು. ಅದಗ ಸುಕ್ಕ ಬಾರಿ ಶೋಕ್ ಆಪುಂಡು. ಇತ್ತೆ ಇಂಚಿಡ್ ಬೇಯ್ತುದು ರೆಡಿ ಆತುಂಡು ಉಂದು. ನೀರ್ ಅರ್ಪರೆ ಬಾಕಿ ಉಂದೆತ. ಚೂರು ಕುಕ್ಕರ್ದ ಸಿಟಿಲ ಪೋಂಡು. ಕಡಲೆ ಬೇಯ್ತುದ್ಲ ರೆಡಿ ಆತುಂಡು. ಒಂಜಿ ಯಾನ್ ಎಲೆಡ್ಮ ಸಿಟಿ ಪಾಡಯ ದೇಕ್ ಪಂಡ ಕಡಲೆ ಅದಗದಗ ನೀ ನನೆತಿನತೆ ಐಕೋಸ್ಕರ. ಕಡಲೆ ಬೇಯೊಂದು ಬೈತುಂಡು. ಇಂಚಿಡ್ ಮಸಾಲ ರೆಡಿ ಮಲ್ಪುಗ. ಮಸಾಲೊಗು ಪಜ್ಜಿ ಸಾಸೆಮಿ ಒಂಜರೆ ಸ್ಪೂನ್ ದಾತ್, ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ, ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ, ಖಾರಗ್ ಬೊಡಿತ್ನಾದ್ ಮುಂಚಿ. ಉಂದು ಮೂಜಿ ಬಗೆ ಪೊದ್ದಿನ ಸಾಸೆಮಿ ಒಂಜಿ ಪಜ್ಜಿ. ಅವೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ಮಸಾಲ ಪೊಡಿ ಮಲ್ಪುಗ. ಮಸಾಲ ಪೊಡಿ ಮಲ್ತ್ದ್ ರೆಡಿ ಮಲ್ತ್ ದೀತೆ. ಅಂಚನೆ ಒಂಜಿ ಗಡಿ ಮಲ್ಲ ಗಡಿ ಒಂಜಿ ಗಡಿ ತಾರಾಯಿಲ ಪಿರಿದಿತ್ತೆ. ಕಿನ್ಯ ಗಡಿ ಆಂಡ ಒಂಜಿ ತಾರಾಯಿ ಪಾಡೊಡಾಪುಂಡು. ಈ ತಾರಾಯಿಗೆ ಉಂಡತೆ ಆ ಮಸಾಲೊನ್ ಪಾಡ್ದ್ ಮಿಕ್ಸ್ ಮಲ್ಪುವೆನ್. ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊಂಡೆ. ಮಂಜೊಲ್ ಸುರುಟೆ ಪಾಡ್ದೆ ಬೇಯನಗ ಅಂಚದ್ ಮಸಾಲೊಗ್ ಮಂಜೊಲ್ ಪಾಡ್ದಿಜಿ. ಉಂದು ಗುಜ್ಜ ಅರ್ತುದ್ಲ ದೀತೆ ತೂಲೆ. ಯಾನ್ ಗುಜ್ಜ ಬೇಯರ ದೀವನ ಏತಿತ್ತಂತೆ ಅರ್ತ್ ದೀವನ ಒಂತೆ ನಿಗಲೆ ಕಮ್ಮಿ ತೋಜಿದಿಪ್ಪು. ಉಂದು ಕಡಾಯಿಡ್ ಒಂತೆ ದೀತೆ ಉಂದೆನ್ ಬೇತೆ ರೆಸಿಪಿ ಮಲ್ಪಂದೆ ನೆಕ್ಸ್ಟ್ ರೆಸಿಪಿ ನಿಕುಲು ಕಂಟಿನ್ಯೂ ತೂಲೆ. ಇತ್ತೆ ಅವೇ ಕಡಾಯಿನ್ ಗ್ಯಾಸ್ ಡ್ ದೀದ್ ಒಂತೆ ತಾರೆದೆಣ್ಣೆ ಪಾಡುಂಡೆ. ತಾರೆದೆಣ್ಣೆ ಚೂರು ಜಾಸ್ತಿ ಬೋಡು. ತಾರೆದೆಣ್ಣೆಡೆ ಒಗ್ಗರಣೆ ಕೊರ್ಲೆ ರುಚಿ ಆಪುಂಡು. ಅಡ್ ಬೊಕ ಸಾಸೆಮಿ. ಸಾಸೆಮಿ ಒಂತೆ ಚಟಪಟ ಚಟಪಟ ಪನ್ನಿ ಬೊಕ್ಕ ಬೇತೆ ಒಗ್ಗರಣೆಗ್ ಪಾಡ್ನ ವಸ್ತುಲೆನ್ ಪಾಡೊಡು. ಇತ್ತೆ ಬೆಳ್ಳುಳ್ಳಿ ಪಾಡುವೆನ್. ಅಡ್ ಬೊಕ ಒಂತೆ ಬೇರ್ ಸೊಪ್ಪು. ಉಂದು ಒಂತೆ ಫ್ರೈ ಆವಡ್. ಐಡ್ ಬೊಕ್ಕೆನ್ ಉರ್ದ ಬೇಳೆ ಪಾಡ್ನು ಒಗ್ಗರಣೆಗೆ. ಒಗ್ಗರಣೆ ಕಮ್ಮೆಲ್ನ ಬರ್ಪುಂಡು, ರುಚಿಲ ಆಪುಂಡು, ಲಾಯ್ಕ್ ಆಪುಂಡು. ಒಂಜಿ 2 ಸ್ಪೂನ್ ದಾತ್ ಉರ್ದ ಬೇಳೆ ಪಾಡೊಂದುಲ್ಲೆ. ಮತ್ತೆ ಸ್ಲೋ ಫ್ಲೇಮ್ ದೀದ್ ಉರ್ದ ಬೇಳೆನ್ ಕಾಯಾಗ ನಮ ಕರಂಟ್ ಆನ್ ಬೊಡ್ಚಿ, ಖಾಲಿ ಕಾಯಿಂಡೆವು ಚೂರು ಕಲರ್ ಚೇಂಜ್ ಆವೊಂದು ಬರೊಡು. ಕಮ್ಮನೆ ಶೋಕ್ ಬರ್ಪುಂಡು, ರುಚಿಲ ಲಾಯ್ಕ್ ಆಪುಂಡು. ಒಗ್ಗರಣೆ ಲಾಯ್ಕಡ್ ಕಾಯ್ದುಂಡು. ಇತ್ತೆ ನಮ್ಮ ಮಸಾಲನ್ ಮಿಕ್ಸ್ ಮಲ್ತುದಿತ್ತ ಅವೆನ್ ಪಾಡೊಡು ನೆಕ್. ಅವೆನ್ ಒಂಚೂರು ಎಣ್ಣೆಡ್ ಪೊತ್ಪೊಡು. ಒಂಚೂರು ಬೆಲ್ಲ ಪಾಡೊಡು. ಬೆಲ್ಲ ಪಾಡ್ಚಿಡ ಆತ್ ರುಚಿ ಆಪುಜಿ. ಅವಾಗ ಚೂರು ಉಪ್ಪು ಪಾಡೊಂದುಲ್ಲೆ. ದಾಯೆಗ್ ಪಂಡ ಮಸಾಲೆಗ್ ಪೂರ ಉಪ್ಪು ಬೋಡತ್ತೆ, ಚದಪುಡಿ ಉಪ್ಪು ಒಂಚೂರು ಪಾಡೊಂದುಲ್ಲೆ. ಉಪ್ಪು ಪಾಡ್ದಾಕಿನಲ್ಲೇ ಸರಿ ಮಿಕ್ಸ್ ಮಲ್ತಾದ್ ಕಡಲೆ ಬೇಯ್ಪಾದಿತ್ತಿತ್ತಲೆ ನೀರ್ದ ಒಟ್ಟಿಗೆ ಪಾಡುವೆ, ಚೂರೆ ನೀರು ಉಪ್ಪುನು ನೀರ್ದ ಒಟ್ಟಿಗೆ ಪಾಡುವೆ. ಅವು ನೀರು ಬೋಡು ಮಸಾಲ ಮಿಕ್ಸ್ ಮಲ್ಪನಗ. ಸರಿ ಮಿಕ್ಸ್ ಆಂಡ್ತುಲೆ. 2 ನಿಮಿಷ ಅಂಚನೆ ಚೂರು ಮಿಕ್ಸ್ ಆವಡ್. ಕಡಲೆ ಚೂರು ಮಸಾಲ ಒಯ್ತೊನ್ನಾಡು. ಇತ್ತೆ ಅರ್ತಿ ಇತ್ತತೆ ಗುಜ್ಜ ಬೇಯ್ಪಾದಿತ್ತಿನೇನು ಅವೇನು ಪಾಡುವೆ ನೆಕ್. ಗುಜ್ಜದ ನೆಕ್ಸ್ಟ್ ಒಂಜಿ ರೆಸಿಪಿ ಬರ್ಪುಂಡು, ಅವೆನ್ನ ಸ್ಕಿಪ್ ಮಲ್ಪಂದೆ ತೂಲೆ, ನೆಕ್ಸ್ಟ್ ವೀಡಿಯೋಡ್ ಪಾಡುವೆ ಅವೇನು. ಸರಿ ಮಿಕ್ಸ್ ಮಲ್ತೊನ್ಗ. ಬಾರಿ ಶೋಕ್ ಆಪುಂಡು ಇಂಚ ಗುಜ್ಜ ಕೈಪು ಗುಜ್ಜ ಆಜಾದಿನ ಮಲ್ಪರೆ ಗುಜ್ಜ ಸುಕ್ಕ ಬಾರಿ ಎಡ್ಡೆ ಆಪುಂಡು. ಲೇಸಿಡ್ ಮಲ್ತಿನ ಅಂಚಿನ ಟೇಸ್ಟ್ ಬರ್ಪುಂಡು. ಫಂಕ್ಷನ್ ಪೂರ ಮಲ್ಪಿರುತ್ತೆ ಅಂಚನೆ. ನಿಕುಲು ಟ್ರೈ ಮಲ್ತೂಲೆ. ಸರಿ ಮಿಕ್ಸ್ ಆತುಂಡು. ಸ್ಲೋ ಫ್ಲೇಮ್ ದೀದ್ ಸರಿ ಇಟ್ಟು ಮಿಕ್ಸ್ ಮಲ್ತುದು ಬೆಚ್ಚ ಮಲ್ಪೊಡು ಗುಜ್ಜ ಇಚ್ಚಿನ ಬೇಗ ಹಾಲಾಪುಂಡು. ಅದಕ್ಕೋಸ್ಕರ ಜಾಸ್ತಿ ಪೊರ್ತು ಸ್ಲೋ ಫ್ಲೇಮ್ ಉಡ್ ನಮ ಬೆಚ್ಚ ಮಲ್ಪೊಡು. ಒರಾನೆ ಗ್ಯಾಸ್ ಫಾಸ್ಟ್ ಮಲ್ತ್ ಬೆಚ್ಚ ಮಲ್ತ್ ಚಪ್ಪೆ ಅಲ್ತಂಡ ಆಪುಜಿ. ಮಸಾಲ ಪೂರ ಸರಿ ಹೋಯ್ತುಂಡ್ರೆ ಫ್ಲೇಮ್ ಅಂತೆ ಸ್ಲೋ ದೀದ್ ಒಂತೆ ಪೊರ್ತು ಗ್ಯಾಸ್ ದೀದ್ ಸರಿ ಮಿಕ್ಸ್ ಮಲ್ತ್ ಮಲ್ತ್ ಅದ ಶೋಕ್ಲ ಆಪುಂಡು, ಟೇಸ್ಟ್ಲ ಲಾಯ್ಕ್ ಬರ್ಪುಂಡು. ಮಸಾಲ ಪೂರ ಹೋಯ್ತುಂಡು ಗುಜ್ಜ ಲಾಯ್ಕಡ್. ಬಾರಿ ಶೋಕದ ಪೊಡಿ ಪೊಡಿ ಆದ್ ಗುಜ್ಜದ ಸುಕ್ಕ ರೆಡಿ ಆತುಂಡು. ಒಂಚೂರು ಮೋಪುಗ ಆಯ್ಚಿಂದಾಂಡ ಅಡಿಗೆ ಅಡಿಟ್ ಕರಂಟರೆ ಬಲ್ಯತೆ ಅದಕ್ಕೋಸ್ಕರ ಗುಜ್ಜೆ ಸುಕ್ಕ ರೆಡಿ ಆಂತುಂಡು. ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ. ಆಯ್ನಾತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ. ಪಂದ್ ಇನಿತ ವಿಡಿಯೋನ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.